ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬುಲ್ಪುದ ಚಾ ತಿಂಡಿ ಮಾತ ಆಂಡ್ ಇತೆ ಮಾರ್ನಿಂಗ್ ರೊಟೀನ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಮೂಲು ಬಾಜನ ಮಾತ ತೆಕ್ಕೊಂದುಲ್ಲೆ. ಬಾಜನ ಮಾತ ತೆಕ್ಕದಾದ ಅಡಿಗೆ ದಲ್ಪದ ರ್ಯಾಕ್ನ ಕ್ಲೀನ್ ಮಂತೊಂದುಲ್ಲೆ. In the morning I wake up feeling no pain, long stretches I get to remember it. Then I see my bed is empty on one side. ನನ್ನೈತೆ ಮುಲ್ಪ ಇಲ್ಲೇನು ಅಡಿಪುನು ಒಚ್ಚುನು ಅವೇ ಬೇಲೆ ಸ್ಟಾರ್ಟ್. In the morning ಮುಲ್ಪೈತೆ ಜೋಕುಲ್ಲ ಗೊಬ್ಬೊಂದುಲ್ಲೇರು ಅಕ್ಲು ಯಾನಿತ್ತೆ ಒಚ್ಚಿನಾಗ ಉಪ್ಪದ್ರ ಮನ್ಪೆರು ಬರೊಂದುಲ್ಲೇರು. ಎಂಚ ಯಾನು ಬಾಳೆನು ಮಿತ್ತುಕುಲ್ಲಾಯೆ ಐಕಾಯಿ ಜೋರು ಬುಳಿತೆ ದಯಬಂಡ ಆಯ ನೆಲ ಒರೆಸಿನಾಗ ಐಟ್ನ ಪಸೆ ಉಪ್ಪುಂಡ ತೇಚಂಡಿ ಐಟ್ ಗೊಬ್ಬೆರಾಯಿಗೆ ಮಸ್ತ್ ಇಷ್ಟ ತುಳೆ ಮುಲ್ಪ ಯಾನ ಒಚ್ಚಿಲೆಯಕನೆ ಆಯ ಐತೆ ಮಿತ್ತ ಅಂಜಿ ಇಂಜಿ ಬೋದು ಗೊಬ್ಬು ಒಂದುಲ್ಲೆ. In the morning I wake up feeling no pain, ಪುಲ್ಪುದೊಂಜಿ ಬೇಲಾಂಡ್ ಅಡಿಪುನ ಒಚ್ಚುನ ಬಾಜನ್ ದೆಕ್ಕುನ ಮಾತ ನನ್ನ ಕಜಿಪ್ಪುಗು ರೆಡಿ ಆವಡು. ಕಜಿಪ್ಪು ಇಂಚಿನ ಅನ್ಪುನ ಒಂದು ಯೋಚನೆ ಮಂತ ಒಂದುಲ್ಲೆ. ಮೀನು ಬರ್ಪುನ ತೂಕ ಮೀನು ಬತ್ತನ ಮೀನ್ದ ರೆಸಿಪಿನೇ ಅನ್ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ. in the morning I wake up feeling no pain, long stretches I get to remember it. Then I see my bed is empty on one side, back in the sheet, the only place I can hide. In the morning I'm wondering how I'm gonna get through the night. ಮೀನು ಬತ್ತಂಡೆ ಯಾನ್ ಮೀನು ದೆತ್ತೆ ತುಳೆ ಸ್ವಲ್ಪ ಫ್ರೆಶ್ 1 kg ಮೀನು ಬಂಗುಡೆ ನೆತ್ತೆ ರೆಸಿಪಿ ಮನ್ಪುಗ. In the morning I wake up feeling no pain, long stretches I get to remember it. Then I see my bed is empty on one side, back in the sheet, the only place I can hide. In the morning I'm wondering how I'm gonna get through the night. Sick and weary and only your love's gonna make it right. ಮುಲ್ಪೆತ್ತೆ ಯಾನೆ ಮೀನ್ದ ಕಜಿಪ್ಪುಗು ಸಾಮಾನ್ ಜತ್ತಿಗೆ
ಉದ್ದ ಮುಂಚಿ ಕುದ್ದೆ ಮುಂಚಿ ಇರುವ ಉದ್ದ ಮುಂಚಿ ಐನ ಕುದ್ದೆ ಮುಂಚಿ ಖಾರ ಜಾಸ್ತಿ ಬಡಿತಿನ ಮುಂಚಿ ಜಾಸ್ತಿ ಬಡ್ನಾಂಡು ಬೆಳ್ಳುಳ್ಳಿ ನೀರುಳ್ಳಿ ದಾಸಿಮಿಲ ಮೆತ್ತೆಲ ಪೌತಿನ ಜೀರಿಗೆ ಪುಳಿ ಕೊತ್ತಂಬರಿ ತಾರೈ ಮಂಜಲ್ ಈತೇನು ಪಾಡ್ದು ನಮ್ಮ ಕಡೆಕ್ಕ. In the morning, I wake up feeling no pain. Long stretches, get to remember it. Then I see my bed is empty on one side. Back in the sheet, the only place I can hide. In the morning, ಇದು ಮೀನಿಗೆ ಮುಲ್ಪ ಕಡೆಯರೆ ಪೂರ ಪಾಡ್ದೆ ನನ್ನ ಮೀನು ನಮ್ಮ ಕ್ಲೀನ್ ಮಾಡ್ಬೋದ. in the morning, I wake up feeling no pain. Long stretches, I get to remember it. Then I see my bed is empty on one side. Back in the sheet, the only place I can hide. In the morning, I'm wondering how I'm gonna get through the night. Sick and ಮುಲ್ಪೆತ್ತೆ ಮೀನು ಮತ್ತು ಕ್ಲೀನ್ ಮಂತದಾಂಡು in the morning, I wake up feeling no pain. Long stretches, I get to remember it. Then I see my bed is empty on one side. Back in the sheet, the only place I can hide. In the morning, I'm wondering how I'm gonna get through the night. Sick and weary, and only your love's gonna make it right. ಯಾನಿತ್ತೆ ಮೀನಿನ ರೆಸಿಪಿಗೆ ಮುಲ್ಪ ರಡ್ಡೆಡ್ದು ಮುಜಿಕಾಯಿ ಮುಂಚಿ ಒಂಜಿ ಮೀಡಿಯಮ್ ಸೈಜ್ ನೀರುಳ್ಳಿ ಬೊಕ ಒಂಜಿ ಮೀಡಿಯಮ್ ಸೈಜ್ ಟೊಮೆಟೊ ನೆನ್ ಮಾತ ಕಟ್ ಮಂತುದಿ ಒಂದೆ ಮುಲ್ಪೆತ್ತೆ ಕಟ್ ಮಂತುದಿನ ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿನ ನಮ್ಮ ಬಾಜನಗೆ ಶಿಫ್ಟ್ ಮನ್ಪುಗ ಯಾನ್ ಮೂಲು ಮಣ್ಣದ ಬಾಜನ ಯೂಸ್ ಮಂತಂದುಲ್ಲೆ ಮಣ್ಣದ ಬಾಜನ ಯೂಸ್ ಮಂತಂಡ ಮಸ್ತ್ ಟೇಸ್ಟ್ ಬರ್ಪುಂಡು ಮೀನ್ದ ಕಜಿಪು ಮಾತ ಅಂಚ ಮಣ್ಣದ ಬಾಜನಗೆ ಯೂಸ್ ಮಂತಂದುಲ್ಲೆ ಮುಲ್ಪ ಕಡೆದು ಸಣ್ಣ ನಮ್ಮತ್ತೆ ಯಾರೆಪ್ಪುನು ಕೊದ್ದಿರದಿಕ್ಕ
ರುಚಿಗೆ ತಕ್ಕ ಉಪ್ಪು ಅರೆಪಡ್ಡೆ ಕೊದ್ಯೋಡು ಉಪ್ಪು ಪಾಡ್ದಡ್ಡೆ ಮಿಕ್ಸ್ ಮಾಡ್ಬೋದು. ಮುಲ್ಪೈತೆ ರೇಸ್ ಎಡ್ಡೆ ಕೊದಿಂದು ಮುಂಗಿನ ಪಾಡ್ದ ಯಾಮೂಲ್ ಕಟ್ ಮಾಡ್ತದೆ. ಮೀನು ಪಾಡಿದ ಮುಲ್ಪ ಜಸ್ಟ್ ಒಂಜಿ ಕೊದಿ ಬತ್ತನೆ ಯಾವು ಬುಕ್ಕ ನಮ್ಮ ಗ್ಯಾಸ್ ಆಫ್ ಮಾಡ್ಕೊಡು ಜನ ಮೀನು ಕಲಡುಂಡು. ಈ ಫೈನಲಿ ಮೀನು ರೆಸಿಪಿ ರೆಡಿ ಆಂಡ್. ಹಾಯ್ ಗೈಸ್, ಒಂದು ಬಯ್ಯ ಏನಿತ್ತೆ ಲಾಗ್ ಸ್ಟಾರ್ಟ್ ಮಾಡ್ತಂದಲ್ಲೇ ನಮ್ಮ ಇಲ್ಲಿ ಒಂಜಿ ಗಾರ್ಡನ್ ತೂಕ ನಮ್ಮ ಇಲ್ಲದ ಇಂದು ನಮ್ಮ ಇಲ್ಲದ ಗಾರ್ಡನ್ ಡಿಪ್ಪುನ ಪೂತದೆ. ಇಂದು ಬೊಲ್ದು ಕೇಪುಳ ಕಸಿ ಇಂದು ಸಾಂಬ್ರಾಣಿ ಇಂದು ನಮಕ್ ಹೋಮ್ ರೆಮಿಡಿಗೆ ಮಾತ ಬೋಡಾಪುಡು. ಇಂದು ಮಾತ ಕ್ರೋಟನ್ ಅವೇ ಜಾಸ್ತಿ ಉಪ್ಪುನು ಕೇಪುಳ ಕಸಿ ಐಟ್ ಕಲರ್ ಬೊಲ್ದು ಬೊಕ ಕೆಂಪು 2 ಟೈಪ್ ಉಂಡು. ಇಂದು ಮಾತ ಕ್ರೋಟನ್ ಇಂದು ಮಸ್ತ್ ಶೋಕು ತೀಯರೆ ಬಾರಿ ಶೋಕು ತೋಜುಂಡು. ಇಂದು ನಿತ್ಯ ಪುಷ್ಪ. ನೆಕ್ಸ್ಟ್ ಇಂದು ಪೂರ ಎನ್ನ ಹಸ್ಬೆಂಡ್ನ ಕಲೆಕ್ಷನ್ ಆರು ಮಾತ ಕಲೆಕ್ಟ್ ಮಾಡ್ತೇನೆ, ಆರು ಕೊಂತು ತರ್ತೇನೆ. ಇಂದು ಇಂಕಲ್ನ ಮಲ್ಲಿಗೆ ಕೃಷಿ ಪನ್ಪುನ ಉದ್ದೇಶ ಹಿಡ್ದು ಇಂಕ್ಲ ಕೆಲವೊಂಜಿ ದೈ ಕೊಂತುದು ನಡ್ತಾ ಇಂಕ್ಲ ಮುಲ್ಪ ಗ್ರೋ ಬ್ಯಾಗ್ ನಡ್ತೇನೆ. ಇತ್ತೆ ಸಾಧಾರಣ 10-20 ದೈ ಉಂಡು. ಇಂದು 1 year ಆಪುನ ಆತ್ರೆ ಈ ದೈಕ್. ಇತ್ತೆ ಇಂಕ್ಲಿಗೆ ಅರ್ಧ ಚೆಂಡು ಅಂಚ ಪೂ ತಿಕ್ಕೊಂಡು ಕೊರ್ಪಾಯಿನ ನಾನು ದುಂಬುಗು ಮಲ್ಲಿಗೆ ಕೃಷಿ ಮಂತದು ಎಡ್ಡಂಜಿ ಪೂನು ಮಾರ್ಕೆಟಿಗೆ ಪನ್ಪುನ ಒಂಜಿ ಆಸೆ ಮಸ್ತ್ ಉಂಡು. ಅಂಚೆನೆ ನಾನು ದುಂಬುಗೆ ಇಂಕ್ಲ ಈ ಚಾನಲ್ಡೆಲ್ಲ ಇಂಕ್ಲ ಮಲ್ಲಿಗೆ ಕೃಷಿ ಎಂಚ ಪನ್ಪುನ ವೀಡಿಯೋನ ಇಂಕ್ಲ ನನ್ನ ದುಂಬುಗೆ ತೆರಿಪಾಪ. ಇಂದು ಮಾತ ಕ್ರೋಟನ್ ಇಂದು ಪಂಡ ಎಂಕ್ಲ ಅಗರ್ದ ಮಿತ್ತು ದೀತ ಅಂಚೆ ಸರಿಯಾದ ಇಂಕ್ ವೀಡಿಯೋ ಮಲ್ಪರ ಆಯ್ಜಿ. ಇಂದು ಪೂರ ಕ್ರೋಟನ್ ದೈ ಇಂದು ಕಲ್ಲಿ ಗಿಡ ಮಾತ ಮಿಕ್ಸ್ ಉಂಡು ನೆಟ್. ಅಂದು ವೀಡಿಯೋ ಅನ್ಪುನಾಗ ಬಯ್ಯ ಆತಂಡು ಸನ್ಸೆಟ್ ಆವೊಂದಿತ್ತಂಡು ಆ ಒಂಜಿ ಕ್ಲಿಪ್ಪಿಂಗ್ನ ಈ ವಿಡಿಯೋದೊಟ್ಟಿಗೆ ಶೇರ್ ಮಾಡ್ತದೆ. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪುಲೆ ಬೊಕ ಇಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪುಲೆ ಪನ್ನೊಂದು ನೆಕ್ಸ್ಟ್ ವಿಡಿಯೋಡ್ ತಿಕ್ಕುಗ ಬಾಯ್.